ಹರೇ ಕೃಷ್ಣ ಮಾತೆರೆಗ್ಲ ಯಾನ್ ಸುರುಕಾದ ಶೀಲ ಪ್ರಭುಪಾದ ರಾಧಾ ಮಾಧವ ಅಷ್ಟಸಖಿನಕ್ಲೆಗ್ ಪಂಚತತ್ವ ನರಸಿಂಹದೇವರನ್ನ ಅಂಚೆನೆ ತುಳಸಿ ಮಾರಾಣಿನ ಪಾದವು ಅಡ್ಡಬುರೊಂದು ನಮಗೆ ಭಗವದ್ಗೀತೆದ ಮುಖಾಂತರ ಸರಿಯಾಯಿನ ಸಾದಿನ ತೋಜಾದು ಕೊಡ್ತಿನ ಗುರುರಾಜ್ ಪ್ರಭುಗೆ ಪ್ರಣಾಮ ಮಲ್ತೊಂದು ತುಳು ಚಾವಡಿದ ಮಾತೆರೆಗ್ಲ ಸೊಲ್ಮೇಲೆ ಸಲ್ಲಿಸೊಂದು ಭಗವದ್ಗೀತೆಗೆ ಸೇರಿ ಬೊಕ್ಕ ದಾದ ಮಾತ ಬದಲಾವಣೆ ಆತಂಡು ಎಂದು ರಡ್ಡು ಪಾತೆರ ಪನ್ಪೆ ಎನ್ನ ಪುದರ್ ಮೀನಾಕ್ಷಿ ಡಿ ತಿಂಗಳಾಯ ಏನು ಭಗವದ್ಗೀತೆಗೆ ಸೇರಿದ 2 ವರ್ಷ ಹೆಣ್ಮ ತಿಂಗಳಾಂಡು ಎನ್ನ ಫ್ರೆಂಡ್ ರೇಖಾ ಪನ್ಪಿನಾರು ಲಿಂಕ್ ಕೊಡ್ತೇರು ಕೊರೋನಾದ ಸಮಯ ಅಂಚ ಭಗವದ್ಗೀತೆಗೆ ಜಾಯಿನ್ ಆಯೆ ತುಳು ಭಾಷೆಡು ಕ್ಲಾಸ್ ಕೇನೊನೇ ಒಂಜಿ ಖುಷಿ ಗುರುರಾಜ್ ಪ್ರಭುನ ಮಾರ್ಗದರ್ಶನೋಡು ಕ್ಲಾಸ್ ಕೇನೊಂದುಳ್ಳ ಎಡ್ಡೆಡು ತೆರಿಪಾದು ಕೊರ್ಪೇರು ಭಗವದ್ಗೀತೆದ ಪ್ರತಿಯೊಂದು ಶ್ಲೋಕಲ ಶ್ರೀಕೃಷ್ಣ ಭಗವಂತನೇ ಬಾಯಿಡು ಬೈದಿನ ವೇದ ಪುರಾಣ ಶಾಸ್ತ್ರ ಉಪನಿಷತ್ತದ ಸಾರವಾಯಿನ ವೇದವಾಕ್ಯ ನಮ್ಮ ಧರ್ಮ ಸನಾತನ ಧರ್ಮ ಅಂಚಾದ ನಮ್ಮ ಭಗವದ್ಗೀತೆಯನ್ನು ತೆರೆದುಪ್ಪೋಡು ಮುಸ್ಲಿಮ್ದಕ್ಲ ಆವಡು ಕ್ರಿಶ್ಚಿಯನ್ದಕ್ಲ ಆವಡು ಅಕಲ್ನಕಲ್ನ ಧರ್ಮಗೆ ಏತು ಮಹತ್ವ ಕೊರ್ಪೇರು ಆಂಡ ನಮ್ಮ ಭಗವದ್ಗೀತೆಗೆ ಆತು ಮಹತ್ವ ಕೊರ್ಪುಜ ದಾಯಿಗೆ ಇಂಚ ಆತಂಡು ಅಂಚಾದು ನಮ್ಮ ಮಾತೆರ್ಲ ಭಗವದ್ಗೀತೆ ಪನ್ಪಿನ ಮಹಾಗ್ರಂಥನು ಮಿತ್ತು ತೆರ್ಪೋಡು ಭಗವಂತನು ತೆರೆಯುವನೇ ನಮ್ಮ ಜೀವನದ ಗುರಿಯಾವಡು ಕಾಡೆ ಬಯ್ಯ ಮನಸ್ಸು ಪನ್ಪುಡು ಭಗವದ್ಗೀತೆ ಕೇನು ಎಂದು ಅಂಚ ಕಾಡೆ ಬಯ್ಯ ಕ್ಲಾಸ್ಗೆ ಜಾಯಿನ್ ಆದ ಕ್ಲಾಸ್ ಕೇನುವ ಒಂಜಿ ದಿನ ಕ್ಲಾಸ್ ಇಜ್ಜಿಡ ಮನಸ್ಸಿಗೆ ಸಮಾಧಾನ ಆಪುಜಿ ದುಂಬು ಮಸ್ತ್ ತೊಂದರೆ ಸಮಸ್ಯೆ ಇತ್ತಂಡು ಪರಿಹಾರಲ ತಿಕ್ಕೊಂದಿತ್ತುಜಿ ಅಂಡ ಭಗವದ್ಗೀತೆಗೆ ಕೇನರೆ ಸುರು ಮಲ್ತಿ ಬೊಕ್ಕ ಎಂಚಿತ್ತಿನ ಸಮಸ್ಯೆ ಬರಡು ಅವು ಮಲ್ಲ ಎಂದು ತೋಜುಜಿ ಮಲ್ಲ ಸಮಸ್ಯೆ ಬರ್ಪಿನೇನು ಕಿನ್ಯ ಸಮಸ್ಯೆ ಆದು ಪರಿವರ್ತಿಸುವೇರು ಶ್ರೀಕೃಷ್ಣ ದೇವೇರು ಅಂಚಿತ್ತಿನ ಶಕ್ತಿ ಆರಡ ಉಂಡು ನಮ್ಮ ಅರೆನ ನಂಬಿಯಡ ಆರು ನಮ್ಮ ಕೈ ಬುಡು ಪೂಜೆರು ಪನ್ಪಿನ ನಿದರ್ಶನಲ ದೇವಿರು ತೋಜಾದು ಕೊರ್ಪೇರು ಅಂಚನೆ ಆರು ಪರಮಾತ್ಮನ ಸ್ವರೂಪಡು ನಮ್ಮೊಟ್ಟಿಗೆ ಇತ್ತದ ನಂಗೆ ರಕ್ಷಣೆಲ ಕೊರ್ಪೇರು ಇತ್ತೆ ಪೋಡಿಗೆ ಪನ್ಪಿನ ಆ ಪೂಜಿ ಭಗವದ್ಗೀತೆಯನ್ನು ಕೇನರೆ ಸುರುಮಲ್ತಿ ಬೊಕ್ಕ ನಮ್ಮ ಕೃಷ್ಣದೇವರೇ ನಮ್ಮೊಟ್ಟಿಗೆ ಉಳ್ಳೇರು ದಾಯಗಾದು ಪೋಡೆಡು ಎಂದಾಪುಂಡು ಅಂಚಿತ್ತೆನ ಭರವಸೆಲ ಬರ್ಪುಂಡು ಆಂಡ ಶ್ರದ್ಧಾ ಭಕ್ತಿಡು ಅರೆನು ನಮ್ಮುಂಡ ಪೂಜೆ ಮಲ್ತುಂಡ ಆರು ನಮ್ಮ ಕೈ ಬುಡು ಪೂಜೆರು ಪನ್ಪಿನ ಒಂದು ಸತ್ಯ ನಮ್ಮ ಡಾಕ್ಟರ್ ನಡೆ ಪೋಪ ನಮ್ಮ ಸೀಕ್ ಗುಣ ಅವರೇ ಆಂಡ ಡಾಕ್ಟರ್ನ ಬಾಯ್ದ ಪಾತೆರೋಡು ಸೀಕ್ ಗುಣ ಅವರ ಸಾಧ್ಯ ಇಜ್ಜಿ ಐಕ್ ಮರ್ದು ತೆತೊನೋಡು ಇಂಜೆಕ್ಷನ್ ದೆತೊನೋಡು ಟೈಮ್ ಟು ಟೈಮ್ ಐಕ್ ಟ್ಯಾಬ್ಲೆಟ್ಲ ದೆತೊಂಡ ಮಾತ್ರ ಸೀಕ್ ಗುಣ ಅವರ ಸಾಧ್ಯ ಆಂಡ ಭಗವದ್ಗೀತೆ ಪನ್ಪಿನ ಅಮೃತನು ನಮ್ಮ ಸ್ವೀಕಾರ ಮಲ್ತಡ ನಮ್ಮ ಜೀವನೋಡು ಬರ್ಪಿನ ಸಮಸ್ಯೆಗಳ ಪರಿಹಾರ ತಿಕ್ಕೊಂಡು ಮನಸ್ಸಿಗೆ ನೆಮ್ಮದಿ ಶಾಂತಿ ತಿಕ್ಕೊಂಡು ನಮ್ಮ ಜೀವನೋಡು ಎಂಚ ದುಂಬು ಪೋಲಿ ಪನ್ಪಿನಲ್ಲಿ ತೆರಿಪಾದು ಕೊರ್ಪುಂಡು ಅಥವಂದೆ ನಮ್ಮ ಕಷ್ಟಗಳ ಪರಿಹಾರ ತಿಕ್ಕೊಂಡು ನಮ್ಮ ಭಗವದ್ಗೀತೆಯನ್ನು ಶ್ರದ್ಧೆ ನಿಷ್ಠೆ ಪ್ರಾಮಾಣಿಕತೆಯನ್ನು ತೆರೆಯೊಂಡಡ ಭಗವಂತನ ದಯಟು ಆ ಜೀವಿನ ಪೂರ್ವ ಜನ್ಮದ ಪಾಪ ಕರ್ಮದ ಫಲ ಆ ಜೀವಿನ ಮಿತ್ತು ತಾಲ ಪರಿಣಾಮ ಆ ಪೂಜಿ ಪನ್ಪಿನೇನು ಭಗವಂತನೇ ತೋಜಾದು ಕೊರ್ಪೇರು ಭಗವಂತ ನಮ್ಗೆ ಐಶ್ವರ್ಯಲಾ ಕೊಡ್ತೇರು ಅಂಚೆನೆ ನಂಗೆ ಭಗವದ್ಗೀತೆಯನ್ನ ಕೊಡ್ತೇರು ಆಂಡ ದೇವರನ್ನ ಭಕ್ತಿಗೂ ಓವು ಐಶ್ವರ್ಯಲಾ ಓವು ಭಗವದ್ಗೀತೆಗೆ ಓವು ಐಶ್ವರ್ಯಲಾ ಖರೀದಿ ಮಲ್ಪರೆ ಸಾಧ್ಯ ಇಜ್ಜಿ ನಮ್ಮ ಭೂಮಿಗೆ ಬನ್ನಗ ದಾಲ ಕಣದುಜ ಪೂನಗಲ ಕೊನಪುಜ ಆಂಡ ಭಗವದ್ಗೀತೆ ಪನ್ಪಿನ ಅಮೃತನು ಸ್ವೀಕಾರ ಮಲ್ತಂಡ ಬೊಕ್ಕ ಚೈತನ್ಯ ಮಹಾಪ್ರಭು ತೆರಿಪಾದು ಕೊಡ್ತಿನ ಮಹಾ ಸಂಕೀರ್ತನ ಯಜ್ಞ ಪನ್ಪಿನ ಜಪನು ದಿನನಿತ್ಯ ಭಕ್ತಿ ಶ್ರದ್ಧೆಡು ಪಂಡಳ ಐತ ಪುಣ್ಯಫಲ ನಮ್ಮ ಜನ್ಮ ಜನ್ಮಾಂತರಗಳ ನಮಗೆ ಕಟ್ಟಿಟ್ಟ ಬುಟ್ಟಿದಂಚ ನಮಗೆ ಪ್ರಯೋಜನಕ್ಕೆ ಬರ್ಪುಂಡು ಒಂದು ಭಗವಂತನ ಬಾಯ್ಡೆ ಬೈದಿನ ವೇದವಾಕ್ಯ ಅಂಚಾದು ದೇವರಡ ನಮ್ಮ ವಾ ಐಶ್ವರ್ಯನ ಕೇನರೆ ಬಲ್ಲಿ ಜನ್ಮ ಜನ್ಮಾಂತರಗಳ ಇರ್ನ ಪಾದ ಸೇವೆ ಮಲ್ಪುನ ಭಾಗ್ಯನು ಕೊರ್ಲೆ ಕೃಷ್ಣ ಎಂದು ಕೇನೊಡೆ ವಿನಃ ಐಶ್ವರ್ಯನತ್ತು ಇನಿತ ದಿನೊಟ್ಟು ಈತು ಪಾತೆರೊಂದು ಉಲ್ಲೇ ಪಂಡ ಐಕ್ ಕಾರಣ ಭಗವದ್ಗೀತೆ ಎನ್ನ ಜೀವನಡು ಈತು ಬದಲಾವಣೆ ಮಲ್ತದು ಈತು ಪಾತೆರಪ್ಪಯ್ಯನ ಭಗವದ್ಗೀತೆ ಎಲ್ಲದ ದಿನೊಟ್ಟು ನಿಖಲೆಗಳ ಸುಖ ನೆಮ್ಮದಿ ಶಾಂತಿಯನ್ನು ಕೊರ್ದು ನಿಖಲೆಗಳ ಇಂಚೆನೆ ಅನುಭವ ಪನ್ಪೌಂಡು ಪನ್ಪಿನ ಭರವಸೆ ಎಂಕೊಂಡು ಅಂಚಾದು ಎನ್ನ ವಿನಂತಿ ನಿಕಲ್ಡ ತುಳು ಭಗವದ್ಗೀತೆಯನ್ನು ಕೇನುನ ಪ್ರಯತ್ನ ಮಲ್ಪುಲೆ ನಮ್ಮ ತುಳುವೆರ್ನ ತುಳು ಚಾವಡಿ ಒಂಜಿ ಸುಂದರವಾಯಿನ ಮಂದಿರ ಆತಂಡು ಪಂಡಲ ತಪ್ಪಾವಂದು ಆ ಚಾವಡಿಡು ಜನವರಿಗೆ ಹೊಸ ಭಗವದ್ಗೀತೆದ ಬ್ಯಾಚ್ ಚಾಲ ಹಾಕೊಂಡು ಐಕ್ ಜಾಯಿನ್ ಆದು ಭಗವದ್ಗೀತೆಯನ್ನು ಕೇಂದು ನಿಖಲ್ನ ಜೀವನನ್ನ ಸಾರ್ಥಕ ಮಲ್ಪೊಡು ಪನ್ಪಿನ ಎನ್ನ ಒಂಜಿ ಕಿನ್ಯ ಕೋರಿಕೆ ಎನ್ನ ರಡ್ಡು ಪಾತಿರನು ಮುಗಿತೊಂದುಲ್ಲೆ ತಪ್ಪಾಂಡ ಕ್ಷಮೆ ಕೊರ್ಲೆ ಹರೇ ಕೃಷ್ಣ ಮಾತೆರೆಗ್ಲ.